ನಮಸ್ಕಾರ ಫ್ರೆಂಡ್ಸ್ ಏಪಲ ಕುಷ್ಟಿ ಪ್ಲೇ ಏಪಲ ತೇಳ್ತೊಂದು ಪ್ಲೇ ಎನ್ನ ಪುದರ ಅಶ್ವಥ್ ಜಿ ಪಂಡದೆ ಅಂಚನೆ ಇತ್ತೆ ಗಂಟೆ ನೋಡ ಕರೆಕ್ಟ್ ಒಂಜಿ ಎತ್ತು ಗಂಟೆ ಬಂಡ ಒಂಜೆ ಪತ್ತಾತನ ತೋಜುಂಡು ಒಂಜೆ ಪತ್ತು ಕರೆಕ್ಟ್ ಒಂಜೆ ಪತ್ತಾತಂಡೆ ನಮ್ಮ ಜಾನಿ ಮೂಲುಂಡು ಜಾನಿ ಬರಲಿ ಹೆಂಗೋಡು ಪುಳಿ ಆಡುವ ಪೈ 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 ಹೋದಾರ್ಪದೆ ಹಾಯ್ ಫ್ರೆಂಡ್ಸ್ ಮಾತಾಡ್ಲಂಚೊಳ್ಳಾರು ಬಲೆ ಪಾತೆರ್ಕ ಇಂಥ ಟಾಪಿಕ್ ಬಲೆ ಪಾತೆರ್ಕ ವಿನೀತನ್ನ ఆయన్న ఎంచొల్లరు అది వనసు బ్రాండ మెల్ల జూలి జాని అది వనసు ఐజి జాతి జావడాతి అంచనే లైవ్ ఇంత లాస్ట్ డే బుక్కని ఎల్లంజి పాడును దాని మన్నడ నేను ఎల్లంజి అయిన తినత్త జొరక్కుండు కొంచెం కుడ్లాడు హైకి పారుండు అంచనే ಎಲ್ಲ ಬೊಲ್ಪುಗೆ ಪೋಪುಣ ಜನ್ಮ ಅಂತ ನಾ ಪೋಪುಣೆ ಅಂಚ ಎಂಚೊಲ್ಲರು ಮಾತಾರಲ್ಲ ಬಲೆ ಪಾತೆರ್ಕ ಇಂಥ ಟಾಪಿಕ್ ಅವು ಬಲೆ ಪಾತೆರ್ಕ ಎಂಚೊಲ್ಲರು ನಿಗ್ಲು ಬುರಿಯರ್ಲ ಕರಾವಳಿ ರಾಜೀವ್ ಶೆಟ್ಟಿನ ಟೀಸರ್ ಎತ್ತು ಒಂದು ಕ್ಯಾರೆಕ್ಟರ್ ಪೋಸ್ಟರ್ తీయరా ಸೂಪರ್ ಉಂಡು ನಾನೊಂಜಿ ಪ್ರಾಮಿಸಿಂಗ್ ಮೂವಿ ಅಂಡ ಕರಾವಳಿ ಚೂರು ನಂಬೋಳು ದಾನಂಡ ನಮ್ಮೂರ್ದು ಮೂವಿ ಆತನೆ ಕರಾವಳಿ ಪಂಡದು ಪ್ರಜ್ವಲ್ ದೇವರಾಜನ ಮೂವಿ ಬರೀ ಇದುಂಡ ಬತ್ತನ ಕೆಲವುಂಡು ಪೋಸ್ಟರ್ ಮಲ್ಲ ವರ್ಕೌಟ್ ಆದ್ರಿ ಆಂಡ ಕೆಲವು ಟೀಸರ್ ಪೂರ ಸೂಪರ್ ಐತಂಡು ಕಂಬಳದ ಕತೆ ಎಡ್ಡಪ್ಪು ಬಾರಿ ಬರಲುಪ್ಪು ಕರಾವಳಿ ಪಂಡದು ಅಂಚನೆ ಆಂಡ ವಿನಿತಿಕೆ ಅನ್ನ ಈರ್ನ ಒಣಸಾಂಡಣ್ಣ ಒಣಸಾಂಡ ಅಯ್ಯ ಜಾನಿ ಐ ಫ್ರೆಂಡ್ಸ್ ಎಂಕಲ ಜಾನಿ ಮೂಲುಂಡು ಜಾನಿ ಪಿರಾವುಡು ಜಾನಿ ಉಂಟು ಅಬೋ ಹಲೋ ಗಾಯ್ಸ್ ಇಜ್ಜೆ ಅದೇ ಕಜ್ಜಿಪೋಯ್ತಾ ದಾನೆ ಓರುಳ್ಳಾರು ಕೆಲಸದ ಅವಳು ಉಳ್ಳಾರ ಬುಕ ಇಲ್ಲ ಉಳ್ಳಾರ ಮೆಲ್ಲ ಬಲಿಪಿರಲಿ ಚೂರು ಮುಗಲುಂಟು ಚೂರು ಅಂದತ್ತ ಮುಗಲು ಕೋಡೆ ಬರ್ಸನೇ ಇಜ್ಜಂಡಿ ಮಲ್ಲ ರೀತಿಯ ಬರ್ಸ ಇಜ್ಜಂಡಿ ಈ ಬರ್ಸ ಉಂಡಿಗೆ ಪದ್ರಾಡ ಎರಡು ಬುಕ್ಕ ಒಂದು ನೋಟಿಫಿಕೇಶನ್ ಬರ್ತೇನೆ ಅಂಚದ ಬರ್ಕೊಂಡು ನಾನೊಂಜಿ ನಾಯಿ ಉಂಟು ಜೂಲಿ ಪಂಡದ ಆ ನಾಯಿ ಅವಳುಂಡು ಐನೂದು ಕೊಂಡ್ರು ಉಂಡು ನಾವು ಬೊಬ್ಬೆ ಹತ್ತುಂಡು ಫ್ರೆಂಡ್ಸ್ ಒಂತೆರ್ದು ಮೂಲು ಕುಲೋಣ್ಕ ಒಂತೆರ್ದು ಕುಳ್ಳುದು ಬಾತೇರ್ಕ ಬಲಿ ಒಂತೊಂತಿಲ್ಲ ಮೆಸೇಜ್ ಹೋದೋಣ್ಕ ಅಂತುಂತ್ಯಾ ನೋಡಿ ಬಲಿಪಿ ನೋಡಿ ಜಾಬ್ ಬಂಡೇಡ ಒಂದು ಮಂತ ಶಾರ್ಟ್ ಮೂವಿ ಅಂತ ಪುಣತ್ತ ಅಲ್ಲಿ ಪ್ರೊಡಕ್ಷನ್ ಅಂಚ ಮಂತ ಬಂದುಪ್ಪೆ ಅಂಚ ಎಲ್ಲ ಅಂಚನೆ ಪಾರಣ್ಣು ಒಂಜಿ ಹಂಚಿ ಕುಡ್ಲ ಸೈಡ್ಗೆ ಒಂಜಿ ಫ್ರೆಂಡ್ಲಿ ಎತ್ತೆ ಐಕರ ಪೋದರ್ಕ ಒಂದು ಐನಿನತ್ತ ಆಜಿನತ್ತ ಒಂಜಿ 14-15 ಮುಗಿಯು ಆತೆ ಆಜಿ ಒಂಜಿ 8 ದಿನ ಮುಪ್ಪು ಇತ್ತಂಡ ಇರುವ ಜನ ಬತ್ತೇರು ಫ್ರೆಂಡ್ಸ್ ಆಯ್ ನಮಸ್ಕಾರ ಬ್ರೋ ನಮಸ್ಕಾರ ಆಯ್ ಮನ್ಪ್ಲೆ ವಿನೀತನ್ನ ಉಳ್ಳೇರು ವಿನೀತನ್ನೇ ಪೋತಿಜೇರು ಒಂಜಿ ಲೈಕ್ ಮನ್ಪ್ಲೆ ಒಂಜಿ ಹಾರ್ದಿಕ್ ಕೋಯಿಲ್ ಆಯ್ ಬ್ರೋ ಆಯ್ತು ಪರ್ದು ಜಿತ್ತು ದುಬೈಗೆ ಇಜ್ಜನ್ನ ಸದ್ಯಗೆ ಇಜ್ಜಿ ದುಬೈಗೆ ಪೂರ ಸದ್ಯಗೆ ಇಜ್ಜಿ ಇರು ದುಬೈಯಾ ವಿನೀತನ್ನೇ ದುಬೈ ಊರ ಎಂಚೊಂಡು ದುಬೈ ದೇಖಲೆ ಪೂರ ಶೇರ್ ಮನ್ಪ್ಲೆಗೆ ವೀಡಿಯೋನು ನಮ್ಮಂಜಿ ಜಾನಿ ಯಾವಂದು ಏಯ್ ಆಯನ್ ಆಯ್ ಫ್ರೆಂಡ್ಸ್ ಮಾತಾಡಲ್ಲ ಎಂಚೊಲ್ಲರು ಆಯ್ ಬ್ರೋ ನಮ್ಮೆ ಎಂಜುಕುಲ್ಲೋ ಸಾರಿ ಅನ್ನೇರ್ನೆ ಕಡೆ ಕುಸಾಲು ನನ್ನ ಬೇಜಾರನ್ನು ಪೊಡ್ಚಿ ಎಂಚೊಲ್ಲರು ಮಾತಾರಲ್ಲ ಎಲ್ಮ ಫ್ರೆಂಡ್ ಹಾಕ್ಲುಳ್ಳೇರು ಏರ್ಲ ಆಯ್ ಮನ್ಪಿಜರು ವಿನಿತನ್ನೇ ಮಾತ್ರ ಆಯ್ ಮನ್ಪಣೆ ಅವು ಹಿಂದಿ ದಾಕ್ಲ ಅತ್ತ ಹಾರ್ದಿಕ್ ಕೋಯಿಲ ಅಂತ ಹಿಂದಿ ದಾಕ್ಲೆ ಅದು ಆಯ್ 10 ಫ್ರೆಂಡ್ ಹಾಕ್ತಾರೆ ಚೂರು ಬರ್ಸದ ಮುಗಲುಂಡು ಚೂರು ಕ್ವಾಲಿಟಿ ಕಡಿಮೆ ಉಂಡ ಅಂತ ತೋಜುಂಡು ಈ ಗುಡ್ಡೆಡು ಸುಮಾರು ನಾವಿಲು ಬುರುಪ್ಪು ಯಾಕಡೆ ಒಂದು ಇತ್ತೇನೆ ಯಾಕಡೆ ಇಳಿದ ಮಾಡಿಟ್ಟಿತ್ತೇನೆ ಬೊಕ್ಕಡೆ ಆಯ್ತು ಸತ್ಯ ಅಂಜೆ ತೋಜುಂಡ ಪೊಕ್ಕಡೆ ಅನ್ಪಣ ಅಂಜನೆ ಲೈಕ್ ಮನ್ಪ್ಲೆ ಸೈಡ್ ಬಟನ್ ಉಪ್ಪಣತ ಇಂಚ ಉಪ್ಪಣತ ಐಕ್ ಲೈಕ್ ಮನ್ಪ್ಲೆ ಜಾನಿ ಪೋಯ ಇಲ್ಲಾಡೆ ಭಯಂಕರ ಖುಷಿ ಅಣ್ಣ ಆಂಡ ಏರಿ ಎಂಗೆ ಇನ್ಸ್ಟಾದ ಮೆಸೇಜ್ ಅನ್ಪ್ಲೆ ಮೆಸೇಜ್ ಅವ AshwathAGF ವ್ಲಾಗ್ಸ್ ಪಂಡದಾ ವ್ಲಾಗ್ಸ್ ಅತ್ತು AshwathAGF ಪಂಡದು ಟೈಪ್ ಅಂತ ನಾನು ಅಬ್ಬ ಬರ್ಪನು ಎನ್ನ ಫೋಟೋ ಉಪ್ಪುನಾಯ್ತು ಇಂಚ ಬಂದ ಎನ್ನ ಫೋಟೋ ಉಪ್ಪುನು ಚೂರು ಡಾರ್ಕ್ ಸ್ಕಿನ್ ಅದ ಓಕೆ ವಿನೀತನ್ನ ಅಂಡ
ನಿಕ್ಲನ ದುಬೈಡ್ ಗಂಟೆ ಡಿಫರೆನ್ಸ್ ಉಂಡತ 2 ಗಂಟೆ ಅದ 2 ಗಂಟೆ ಡಿಫರೆನ್ಸ್ ಉಂಡತ ನಮಕ್ಕಲ ನಿಕ್ಲ ಮೂಜಿ ಫ್ರೆಂಡ್ಸ್ನಾಗ್ಲು ಏರ್ ಬಂಡದು ಗೊತ್ತುಜಿ ಅಂದರೆ ಏನಂತ ಗುಡ್ಡೆರುಳ್ಳೆ ಮಲ್ಲ ಗುಡ್ಡೆ ಅಂತು ದುಂಬು ಮರ ಪೂರ ಎತ್ತೇನೆ ಇದು ಮರ ಪೂರ ಕಡಿಮೆ ಆಯ್ತಂಡಿ ಈ ಜಾನ್ ಹಿಡ್ದು ಆಂದು ಒಂಜಿ ಲೈಕ್ ಮನ್ಪ್ಲೆ ಲೈಕ್ ಮಂತ್ ಶೇರ್ ಮಂತ್ ಬಿಡ್ಲಿ ಪೂರೇರಲ್ಲ ಅಂಚನೆ ಬುಕ್ಕ ವಿಶೇಷ ಪೂರದ ಆಯ್ತಾ ಪೂರೇರಲ್ಲ ಕೋಡೆ ಬಯ್ಯಡು ವೀಡಿಯೋ ಅನ್ಪೇರ ಆಯ್ತು ತಾನೆ ಬಂಡ ಆಯ್ತು ಅವು ಸೆಟ್ ಆಯ್ತು ಇಂಚನೆ ಒಂಜಿ ಎಲ್ಲಿ ಸೆಟ್ ಮನ್ಪುಗ ಮಂಡದು ಅಂಚನೆ ನೆಕ್ಸ್ಟ್ ಖರೀದು ಸೆಟ್ ಮನ್ಪುಗ ಲೈವ್ ಕೂಡ ಅಂಡದು ನಮ್ಮ ಉಳಾಯಿ ಕುಲ್ಲುದು ಲೈವ್ ಮನ್ಪುಣ ಸ್ಪೆಷಲ್ ರೀತಿ ರೀ ಲೈವ್ ಮನ್ಪುಗ 4 ಫ್ರೆಂಡ್ನಾಕ್ಲು ಉಳ್ಳೇರು ಏರ್ ಮಂತ ಉಳ್ಳೇರು ಬಂಡದು ಗೊತ್ತುಜಿ ಆಯ್ ಮನ್ಪ್ಲೆ ಎಂಚೊಲ್ಲಾರು ಮಾತೆರ್ಲ ಎಂಚೊಲ್ಲಾರು ಜಾನಿ ಅವಳೆ ಪೋತಾರಕವಳ ಗುಡ್ಡೆಡೆ ಪೋತಾರಕವಳ ಅಂದಂದು 11 ಎಂಕ್ ನಮ್ಮವಳು ಒಂಜೆ ಇರುವ ಒಂದು ಹೊತ್ತಂಡು ಅಪ್ಪ ಏತು ಗಂಟೆ ಡಿಫರೆನ್ಸ್ ಒಂಜೆ 11 ಅರ್ಧ 16 ಒಂಜಿ ಅತ್ತೆ 2 ಗಂಟೆ 1 ಗಂಟೆ ಡಿಫರೆನ್ಸ್ 1 ಮುಕ್ಕಾಲು ಗಂಟೆ ಅದ ಏನಿತಾನ ಅಂದಂದು ಸರಿ ಅವಳು ಆಡಿಯೋ ಲಾಂಚ್ ಉಂಡಿಗೆ ಗಜನನ ಕ್ರಿಕೆಟರ್ಸ್ ಎಪ್ಪತ್ತುಜಿ ಮುರನೇರೋ ಪೋಸ್ಟರ್ ದಿ ಗಜನನ ಕ್ರಿಕೆಟರ್ಸ್ ಏನ ಫ್ರೆಂಡ್ ಸ್ಟೇಟಸ್ ಬರ್ದಿತ್ತೆ ಅಂಚನೆ ಆಯ್ತು ವರ್ಕ್ ಮಂತ ಅಂಚ ಬಣ್ಣ ಏರಿಯಾ ಈ ನಾಯ್ ಸೌಂಡ್ ಕ್ಲಿಯರ್ ಉಂಡಾ ವಿನಿತನ್ನ ಸೌಂಡ್ ಕ್ಲಿಯರ್ ಉಂಡಾ ಸೌಂಡ್ ಕ್ಲಿಯರ್ ಇತ್ತನ ಬಣ್ಣಗೆ ಕ್ಲಿಯರ್ ಇತ್ತನ ಬಣ್ಣೆ ಒಂತೆ ಹೊರತು ಲೈವ್ ಮಾಡ್ಕೊ ತೂ ಶೇಕ್ ಆಪುಂಡು ಭಯಂಕರ ಒಂಜಿ ಕುಳ್ಳು ಎಮ್ಮಳು ಕಟ್ಟು ಮಾಡ್ಕ ಒಂತೆ ಹೊರತು ಪಾತೆರ್ಕ ನವಿಲು ಪೂರ ಬುಳಿಪ ಗುಡ್ಡೇಡು ಲೈಕ್ ಮನ್ಪ್ಲೆ ನಾ ಮೂಜಿ ಫ್ರೆಂಡ್ ನಾಕ್ಲು ಉಳ್ಳೇರು ಆಯ್ ಲೈಕ್ ಮನ್ಪ್ಲೆ ಬಲ ಎರೋ ಉಳ್ಳೇರು ನವಿಲ ಮರಟ್ಟು ದುಬೈಡ್ ಎಂಚ ಜಾಬ್ದ ಟೈಮು ವರ ಬೊಲ್ಪುರ್ದು ಎಂಚ ಟೈಮ್ ಬೊಲ್ಪುರ್ದು ಬಯ್ಯ ಇಂಚ ವಿನಿತ್ ಅನ್ನ ಬನ್ನೆಗೆ ಕೈ ಬ್ಯಾನ್ ಹಾಕೊಂಡು ಫ್ರೆಂಡ್ಸ್ ಓಕೆ ಆಯ್ತು ಚೂರು ಕ್ಲಿಯರ್ ಉಂಟು ದಾನ ಭಯಂಕರ ಮುಗ್ಗಲುಂಟು ಆ ಸೈಡ್ ಅಂಚು ಬೋಂಡ ಒಂಜಿ ಫ್ಲೈವುಡ್ ಕಂಪನಿ ಉಂಡು ಇಂಚು ಬೋಂಡ ನಮಕ್ ಮೆಡಿಕಲ್ ಕಾಲೇಜ್ ಹೋಗುಂಟು ತೋಜು ನಮಕ್ ತುಪ್ಪ ಒಳ್ಳೆ ಪೋಂಟ ತುಪ್ಪವೇ ಎಂಕಲ್ಲಿ ತಿರ್ತು ಚೂರು ಗುಡ್ಡೆಗೆ ಹತ್ರ ಒಂದು ಪ್ಲೇಸ್ ತಿಕ್ಕೊಂಡು ಒಂದು ಭಾರಿ ಪೊರ್ಲುಂಡು ತೀರದಲ್ಲೇ ಪಚ್ಚೆ ಅದನ್ನು ಎಂಚುಂಡು ಪಚ್ಚೆ ಅದನ್ನು ಓ ನಾಯಿಗೆ ಬಂಜಾನೆ ಪಂತಿನ ಪುಂಡು ಆಯ್ ಮನ್ಪ್ಲೆ ಬ್ರೋ ಆಯ್ ಮನ್ಪ್ಲೆ ಯುನಿತನ್ನೇ ಆಯ್ ಅಂತ ಪಾತೆರ್ದ ಆಂಡಾರೆ ಭಾರಿ ಪೊರ್ಲುಡ ಪಾತೆರಿಯಾರ ಅರೆ ಬಿಗ್ ಥ್ಯಾಂಕ್ ಯು ಸಪೋರ್ಟ್ ಮಂತನೆಗೆ ನೇಪಾಳ ಬಲೆ ಲೈವ್ಗೂ ಅಂಚನೆ ಯಾರು ಪೋತಾರ ಗೊತ್ತು ಜಂಕ್ ಓ ಇದೆ ಶಿಫ್ಟ್ ಲೆಕ್ಕನಾ ಓಕೆ ಬ್ರೋ ನೈಟ್ ಶಿಫ್ಟ್ ಎಂಚ ಭಯಂಕರ ನೈಟ್ ಶಿಫ್ಟ್ ಅಮ್ಮ ಅಂತವ್ರ 2 ಸತಿ ಅಭ್ಯಾಸ ಅಂದ್ರೆ ಕಿಕ್ ಬಿಕ್ಕೊಂಡು ಜನ ಖುಷಿ ಅದು ಅಭ್ಯಾಸ ಆಯ್ತು ನೋಡ ಅದ ಆಯ್ ಬ್ರೋ ಎಂಚೊಲ್ಲರ್ ಏರ್ಲ ಬೆಕಡೆ ಇರುವ ಜನ ಬರ್ತಾರೆ ಅವು ಗೇಮಿಂಗ್ ತೂದು ಬರ್ತೀನಿ ಅಂತ ತೋಜುಂಡು ನಮ್ಮ ಗೇಮಿಂಗ್ ಶುರು ಅನ್ಬಿಡ ಎಡ್ಡೆ ನಂದು ಗೇಮಿಂಗ್ ಗೊಬ್ಬಿರುತ್ತಜಿ ನಿಮ್ಮ ಎಗ್ಗಿನಾಗ್ಲಿ ಬರೋತ್ತು ಫ್ರೀ ಫೈರ್ ಪೂರ ಅಕ್ಲಂತ ಇರೋದು ಚಾಲೆಂಜ್ ಪೂರ ಮಾಡ್ತದೆ ನಮ್ಮ ನೆಕ್ಸ್ಟ್ ಬಣ್ಣಾಗ ಅದು ಹೆಂಗೆ ಗೊತ್ತು ಜೋಲ್ಪಿರ ಗೇಮಿಂಗ್ ಇಂಟ್ರೆಸ್ಟ್ ಇಜ್ಜಿ ಅಂದ ತೂಕನ ಗೇಮಿಂಗ್ ಆಯ್ ಬ್ರೋ ಪರ್ಪ ಫ್ರೆಂಡ್ ನಾಗ್ಲು ಬರ್ತೀರಿ ಏರ್ ಬಂಡದು ಗೊತ್ತು ಜೋರು ಆಯ್ ಮಂತ್ರ ಖುಷಿ ಇತ್ತೇನೆ ಹೆಂಗೆ ಭಯಂಕರ ಇಷ್ಟ ಇತ್ತೇನೆ ಅಂಚನೆ ಆಯ್ ಮನ್ಪ್ಲೆ ಹೆಂಗೆ ಗ್ರೌಂಡ್ ಪವನ ಕ್ರಿಕೆಟ್ ಗ್ರೌಂಡು ಅಡೆ ಹೋದಾರ ಕಾಲ ಈ ಮಾತ್ರ ಒಂದು 5 ದಿನ 6 ದಿನ ಪನೇರಾಪುಜಿ 10 ದಿನ ಉಪ್ಪು ಎಂಬಕೊಂಜಿ ಎಡ್ಡ ಐಡಿಯಾ ಮಾಡಿದ್ರು ನೋಡಿ ಫ್ರೆಂಡ್ ನಾಕ್ಲೆ ಒಂಜಿ ಎಡ್ಡ ಐಡಿಯಾ ಏರ್ ಜಿಯೋ ಸಿಮ್ಮು ಯೂಸ್ ಮಾಡ್ಪೇರ್ ಮಾಡಿದೆ ಏರ್ ಜಿಯೋ ಸಿಮ್ ದಾಕ್ಲೆ 5G ಯೂಸ್ ಮಾಡ್ಕೊನಾಕ್ಲು 5G ಸಿಮ್ ಆಟೋಮೆಟಿಕ್ ಆಪಣದು ಉಂಡು 5G ಸಿಮ್ ಯೂಸ್ ಮಾಡ್ಕೊನಾಕ್ಲೆ ಇತ್ತಂಜಿ 299 ರೂಪಾಯಿ ಪಾಡಂಡ ಐತೊಟ್ಟಿಗೆ ಒಂಜಿ 51 ರೂಪಾಯಿ ಪಾಡದುರ್ಲೆ ಅನ್ಲಿಮಿಟೆಡ್ ಡಾಟಾ ಅನ್ಲಿಮಿಟೆಡ್ ಡಾಟಾ 5G ದಿಕ್ಕೊಂಡು ಎಂಕ್ ದಿಕ್ಕೊಂಡಿತ್ತು ಅದು ಸತ್ಯ ಎಂಕ್ ಮೂರನೇ ಗೊತ್ತಾಯ ಅಂಚ ಇದ್ದಾನೆ ನಾನು ನಲ್ಲೊಂದು ಇಜ್ಜಿ ವೈಫೈ ಬುಟ್ಟೊಂದು ಇಜ್ಜಿ ಅಂಚ ಪಾಡ್ದು ಉರ್ಲೆ ಇತ್ತೆ ಹೋಟೆಲ್ ಇಜ್ಜೆ ನಾವು ಉಂತದಿರಕ್ಲು ಅವು ಎನ್ನ ಹೋಟೆಲ್ ಹತ್ತೇಕ್ ಎನ್ನ ಫ್ರೆಂಡ್ ಹಾಕ್ಲ ಹೋಟೆಲ್ ಆನೆ ಜಸ್ಟ್ ವೀಡಿಯೋ ಊರ ಬಂತು ತೋರದು ಇಂತನೇ ಹತ್ತೆ ಹೋಟೆಲ್ ಇಜ್ಜಿ ಉಂತದಿರ ಅವು ಚೂರು ಅಂಚಿಂಚ ಆತನ ಅಂಚ ತೊಂದರೆ ಇಜ್ಜಿ ಅವು ಪಂಚಾಯತ್ ಜಾಗದಾರ ಹತ್ತೆ ಅಂಚ ಇಜ್ಜಿ ಅವು ಜೆಲ್ಯ ಇಶ್ಯೂ ಬರೋದು ಜೆಲ್ಯ ಅಂಚ ತೊಂದರೆ ಇಜ್ಜಿ ಮಲ್ಲ ಹತ್ತು ಜೆಲ್ಯ ಅಂಜಿ ಓಪನ್ ಆಪಣ ಉಳ್ಳೆ ಎಂಚಾಪಣ ಗೊತ್ತುಜಿ ನಿಕ್ಲ ಸಪೋರ್ಟ್ ಇತ್ತನ ಈ ಸಾವು ಹೋಟೆಲ್
ಇತ್ತೆಗಿಜ್ಜು ಹೋಟೆಲ್ ಸದ್ಯ ಹೋಟೆಲ್ ಇಜ್ಜು ಹಂಗೆ ಒಂದುಂಡು ಆಯ್ನ ಅಂದು ಅಂತ ಉಂಡು ಆಯ್ತಾ ಮಾ ಏನು ಬುದ್ಧ ಆಯ್ತಾ ಕೊಟ್ಟಿಯತ್ತ ಎಂಚ ಹಾಂ ಆಯ್ನ ಶೆಡ್ ಪುರ ಉಂಡು ಅಂಚನೆ ಆಯ್ ಬ್ರೋ ಮೂಜಿ ಫ್ರೆಂಡ್ ಆಗ್ಲಿ ಹೋಗ್ತಾರೆ ಏರ್ ಬಂದದ್ದು ಆಯ್ ಮನ್ಪ್ಲೆ ನಿಕ್ಲಿ ಆಯ್ ಮನ್ಪ್ಲೆ ಈ ಟೈಮ್ ಚೂರು ವರ್ಕೌಟ್ ಹಾಕೊಂಡು ತೋಜುಂಡು ಈ 1 ಗಂಟೆ ಏನುಂಡ 1 ಗಂಟೆ ಸುಮಾರು ಹತ್ತಿ ಲೈವ್ ಮಾಂತ 4 ಸತಿ ಮಾಂತ ಎಡ್ಡೆ ಜನ ಬರ್ಪೇರು ಬೈದ ಹೊರತು ಸಾಧಾರಣ ಜನ ಬರ್ಪೇರು ಅಂಚ ಇವು ಓಡಿದಿ ಅಂಚಿ ಉಪ್ಪಾದ್ರೆ ಜಾಸ್ತಿ ಅಂಚನೆ ಆಯ್ ಬ್ರೋ 4 ಫ್ರೆಂಡ್ ಆಗ್ಲಿಲ್ಲೇರು ಒಂಜಿ ಲೈಕ್ ಮನ್ಪ್ಲೆ ಲೈಕ್ ಗಿಟ್ಟೆತ್ತನ ಬಟನ್ ಇಜ್ಜಾಯ್ ಕ್ಲಿಕ್ ಮಂದನಾರು ಅಪ್ಪ ಚೂರು ವಿಡಿಯೋ ಬೂಸ್ಟ್ ಆಪುಂಡು ಇಜ್ಜಂಡ ವಿಡಿಯೋ ಬೂಸ್ಟ್ ಆಪ್ ಜೇತ ಅಂಚ ಜಸ್ಟ್ ಕ್ಲಿಕ್ ಆಯ್ ಬ್ರೋ ಎಂಚೋಲರ್ ಮಾತಾರಲ್ಲ ಇನ್ನು ನಾರ್ಮಲ್ ಪಾತೆರ್ಕ ಬಲೆ ಪಾತೆರ್ಕ ದಾಯ್ತದ ವಿಷಯ ಉಂಡು ನಿಕ್ಲ ಊರುಡು ದಾಯ್ತದ ವಿಶೇಷತೆ ಒಂದುಂಡು ದಾಯ್ತಂದು ಒಂದೊಂದು ಅಂಚ ಈ ನಾರ್ಮಲ್ ಪಾತೆರ್ಕ ಯಾಕಡೆ ಇರುವ ಜನ ಬತ್ತಿತ್ತೇರ ಅವು ಗೇಮಿಂಗ್ದ ಪೋಸ್ಟ್ ಆ ಟೈಪ್ದ ಏನೊಂಜಿ ತಂಬ್ಲೈನ್ ಬರ್ದಿತ್ತೆ ಅಂಚ ಬತ್ತನೆ ತೋಜುಂಡೆ ನಂದು ಅಂಚನೆ ಹತ್ತನೆ ಅದು ಲೈವ್ ಎಪ್ಪಲ ಗೇಮಿಂಗ್ ಕಿಕ್ ಇಜ್ಜಂಡ ಇಜ್ಜಿ ಅದ ಫ್ರೆಂಡ್ಸ್ ಅಂದಂತ ಗೇಮಿಂಗ್ ಒನ್ನಾಗ್ಲಿ ತುಳುತ್ತಾಕ್ಲು ಉಳ್ಳೇರು ಅಡು ಜನ ಫ್ರೀ ಫೈರ್ ಗೇಮಿಂಗ್ ಅನ್ನಕ್ಲಿ ಎಂಬುರನಿ ತೂತ ಚಕ್ ಬಂದು ತೂತ ಉಳ್ಳೇರು ದುಂಬೊಂಜಿ ಮಹಾಭಾರತ ಒಂಜಿ ಆಫೀಷಿಯಲ್ ಮನ್ಪನ ಇತ್ತಿನ ಇತ್ತೆ ಇಜ್ಜ ತೋಜುಂಡು ಗೊತ್ತುಜ್ಜಿ ಇತ್ತೆ ಮೈನ್ ಪೋಸ್ಟ್ ಬನ್ನ ಇತ್ತೆ ಚಾನಲ್ ಶುರು ಆತನು ತುಳುಟ ಕಡಿಮೆ ಚಾನಲ್ ಶುರು ಅನ್ಪಣೆ ಕಡಿಮೆ ಏನು ಅಂದೋಜಿ ಮಾಡು ಸುಮಾರು ಜನ ಉಳ್ಳೇರು ದುಂಬುದಾಕ್ಲು ಚೂರು ವೈರಳ ಏನಾಕ್ಲಿ ಇತ್ತೆ ತುಳುಟು ಒಂಜಿ ವ್ಯೂವರ್ಶಿಪ್ ಉಂಡು ಇತ್ತು ದಿನೊಟ್ಟು ತುಳುಟ್ಟು ಒಂಜಿ ಎಡ್ಡ ಚಾನಲ್ ಒಂಜಿ ಈತ್ ಪಂಡ ವ್ಯೂವರ್ಶಿಪ್ ಉಂಡು ಮಲ್ಲ ವ್ಯೂವರ್ಶಿಪ್ಪು ತುಳುಟ್ಟು ಬರ್ಪುಂಡ ಚೂರು ವೈರಳ ಏನಾಕ್ಲಿ ಇತ್ತ ಅಂಚ ತುಳುಟ್ಟು ಅಂಚೆ ನಿಕ್ಲು ಊರದ ವಿಶೇಷತೆ ಪನ್ಲೆ ದೂರ ಉಂಟು ಬಲಿಪೋಡ್ಚಿ ಹಾಂ ಬಲ ಪಾತೆರ್ಕ ಬಲ ಆಯ್ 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 ಅನ್ಪೋ ಆಯ್ ಅನ್ಪೋಡು ಹಾಂ ಅದು ಪೋಯಿರಿ ನಾನು ದೂದು ಆವತ್ತು ಆಯ್ ಬ್ರೋ ಏರ್ಲ ಬರ್ಪುಜರ ಆಯ್ ಬ್ರೋ ಒಣಸು ಬರಾಂಡ ಎಂಚೊಲ್ಲರು ಮಾತಾರಲ್ಲ ಎಂಚೊಲ್ಲರು ವಿಶೇಷತೆ ಆಯ್ತು ಒಂದು ಪನ್ಲೆಗೆ ಬರ್ಸಾರ್ ಬಣ ತೋಜುಂಡು ಅಂಚನೆ ಮುಳುಂತು ಕೊಡೆಲ ಉಂಟು ಚಂಡ್ಯಾವು ಓಡೆ ತಿರ್ಗುಣೆ ಓಡೆ ಇಂದಿನ ಕಟ್ಟಬಾರ್ದು ಪರ್ಪುಂಜಿ ನಾಯಿ ಹೊಂಟ್ರು ಆಯ್ ಬ್ರೋ ಏರ್ ಬಣ್ಣದ ಪನ್ಲೆಗೆ ಆಯ್ ಮನ್ಪ್ಲೆ ಒಂಜಿ ಆಯ್ ಮಂತ್ರಾಂಡು ಒಂಜಿ ಲೈಕ್ ಮಂತ್ರಾಂಡು ಆಯ್ ಮನ್ಪ್ಲೆ ಪಾತೆರ್ಕ ಬಲೆ ಮೂಳು ಬರ್ಸಜ್ಜಿ ಕೋಡೆ ರಜೆವರ ಕೊಡ್ತೇರು ಈ ಕಾಸರಗೋಡು ಏರಿಯಾ ಬರ್ಸಜ್ಜಿ ಮೂಲೆ ಬರ್ಸಜ್ಜಿ ಇದು ಬರ್ಪುನ ಚಾನ್ಸ್ ಉಂಡು ಮುಗಲುಂಡು ಅಂಜನೆ ಬಲ್ಲ ಬರ್ಸಜ್ಜಿ ಮುಲೆ ಇದು ಬರ್ಸವನ್ನ ಚೂರು ಪೋಡು ದನ ಬಲ್ಲ ಬರ್ಸ ಗಾಳಿ ಊರ ಪತ್ರ ಒತ್ತಾರೆ ಮೂರನೇ ದಾಯ್ತೆ ಗಾಳಿ ಹೊತ್ತನು ಭಯಂಕರ ಇರ್ನ ವಾಯ್ಸ್ ಕೇನುಜಾ ಅಳೋ ಕೇಂಡಣ್ಣ ಕೇಂಡ ಮನೆ ಕೇನುಜ ಸತ್ಯ ಕೇನುಂಡದ ಗರ ಅನ್ಪುಂಡ ಮೈಕ್ ಚಾರ್ಜ್ ಇರುತ್ತೆ ಕೊಂಡ್ರೆ ಮಾಡ್ತಾನೆ ಕೇಂಡತಿ ಆಯ್ ಬ್ರೋ ಕೇಂಡ ಸರಿ ತುಳು ವಿನೀತಣ್ಣ ಕೇಂಡ ಮನೆಗೆ ಆಯ್ ಬ್ರೋ ಅಳೋ ಇತ್ತ ಕೇಂಡ ಚೂಡು ಕೇನುಜಿಗೆ ಜಾನಿ ಇದು ಇಪ್ಪುನೆ ಮಾರ ಭಯಂಕರ ತಿಗಳದನ ಆಯ್ತು ಆಮೇಲೆ ಇಲ್ಲಡೆ ಕೊಂಡವಂತ ಬರ್ಕಾರಪ್ಪ ಅಂಚನೆ ಎಲ್ಲಂಜಿ ಬತ್ತಿನಡೆ ಯಾನ್ ಕಲ್ತನ ಶಾಲೆದ ಬೋಂಡ ಲೈವ್ ಮನ್ಪು ಕೊಂಚ ಸೂಪರ್ ಅಡೆ ನಾನು ಒಂಜಿನ ಹಿಡಿದು 10 ಮುಂಟ ಕಲ್ತನ ಶಾಲೆ ಒಂಜುಂಡು ಬ್ಯೂಟಿಫುಲ್ ಆನ ಶಾಲೆ ಆ ಶಾಲೆದ ಒಂಜಿ ಲೈವ್ ಪಾಡ್ಕ ಯಾರೆಲ್ಲ ಪನೋಡ್ಚಾರಲ್ಲ ಮನ್ಪು ಸೊ ವೀಡಿಯೋ ಅನ್ಪು ಕೇ ನೋಡಿ ಪರ್ಮಿಷನ್ ಇಜ್ಜಿ ಒಂಜಿ ಲೈ ಸತ್ಯಗೇನುಜಿ ಏಯ್ ಆಯ್ತಂಡಿ ಅಳೋ ಆಯ್
ಬೇರೆ ಪ್ರಾಬ್ಲಮ್ ಅಲ್ಲ ಜೊತೆ ಟಾಪ್ ಫ್ಯಾನ್ಸ್ ಏರು ಕೇನು ಜೆ ಹಲೋ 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 ಕೇನು ಜೆ ಸರಿ ಆಯ್ತಾಂಡು ಇದು ಕೇನು ಎಂತನತ್ತ ಆಯ್ತು ಸರಿ ಕೇನುಜಾ ಹಲೋ ಹಲೋ ತು ಏನು ಲ್ಯಾಪ್ಟಾಪ್ ಚೆಕ್ ಅಂತಾರಪ್ಪ ಏನು ರೆಡ್ ಮೊಬೈಲ್ ಇದು ಒಂದು ಮೊಬೈಲ್ ಇಲ್ಲ ಉಂಟು ಫ್ರೆಂಡ್ಸ್ ಕೇ ನೋಡತ್ತದ ಏ ಉಂಟು ದಿ ಓಡೆಬ್ಬಲಿ ಇಪ್ಪುಣೆ ಹಾಂ ಹಲೋ ಹಲೋ ಕೇನುಜಿ ಸತ್ಯ ಹಲೋ ಹಲೋ ಆಯ್ ಫ್ರೆಂಡ್ ಕೇನುಜಾ ಇದ್ಯಾ ಆಯ್ತಾ ನಂಜನ ಹಾಂ ಅಂತಲೇ ಹಲೋ ಹಲೋ ಕೇಳುಂಡಾ ಇಜ್ಜಾ ಹಲೋ ಹಲೋ ಈರೇ ಮಾತ್ರ ಕೇನುಜಾ ಮೂಜಿ ಫ್ರೆಂಡ್ ಹಾಕ್ಲೇ ನಿಕ್ಲೆ ಕೇಳುಂಡಾ ಫ್ರೆಂಡ್ ಹಲೋ ಹಲೋ ಕೇಂಡಾ ಹಲೋ ಹಲೋ ಕೇಂಡಾ ಓಕೆ ತಾನೆ ಕೇಂಡಿ ಓ ಈ ಯೂಟ್ಯೂಬ್ಡು ಆಪ್ಷನ್ ಇಜ್ಜಿ ಎಂತಲೇ ತಿಕ್ಕೊಂಡ್ರೆ ಯೂಟ್ಯೂಬ್ಡು ಒಂದು ಆಪ್ಷನ್ ಇಜ್ಜಿ ಓದ್ತಂಡ ವರ್ಟಿಕಲ್ ಅತ್ತು ಒರಿಜೆಂಟಲ್ ಮಾಡ್ಬಿಡ ಆಪ್ಷನ್ ಇಜ್ಜಿ ಅದೇ ಒಂದು ಮನ್ಪೇರು ಉಂಡಂತ ತೋಜನ ಸರಿ ಬಂತ ಇತ್ತ ಉಂಡತ್ತ ಅಳು ಓಕೆ ಉಂಡತ್ತನ್ನ ಇರು ಮಾತ್ರ ಲೈಕ್ ಬಂದ್ರೆ ಯಾರು ಲೈಕ್ ಬಂತು ಸೇರಿ ಮಲ್ಲದೊಂದು ಹೆಚ್ಚು ಇಷ್ಟ ಆಯ್ತು ಜೊತೆ ನಮ್ಮ ಆಯ್ತು ಅನ್ಬಿಡಪ್ಪದ ಲೈಕ್ ಬಂದನ ಎಡೆತ್ತಂಡು ನಟ್ಟೊಂದುಲ್ಲ ಒಂಜಿ ಲೈಕ್ ಮಾಡ್ಬಿಡಿ ಲೈಕ್ ಬಂದನ ಖುಷಿ ಆಪುಂಡು ಕೇಳುಂಡತ್ತ ಓಕೆ ಓಕೆ ಸರಿ ಸರಿ ಅವು ಮೈಕ್ ಮೊಬೈಲ್ ಫೋನ್ ಅಂತ ಮೈಕ್ ನೆಕ್ ಟ್ರೈಪೋಡ್ ತಗೋಯ್ತು ಈ ಟ್ರೈಪೋಡ್ ಸೂಪರ್ ಟ್ರೈಪೋಡಾ ಚೂರು ಅಂಚಿಂಚಿ ವೈಬ್ರೇಟ್ ಅಪ್ಪಡಾಗ್ತೇನೆ ದಾಲಜ್ಜಿ ಗಟ್ ನನ್ ಒಳ್ಳೆ ಕಾರ್ದೈಟರ್ ಹಾಂ ಐಬ್ರೋ ನಾ ರಡ್ ಫ್ರೆಂಡ್ ಆಗ್ಲತ್ತೀರಿ ಮಲ್ಲ ಐಬ್ರೋ ಒಂಜಿ ಲೈಕ್ ಮಾಡ್ಬ್ಲೆ ರಪ್ಪ ಲೈಕ್ ಮಾಡ್ಬ್ಲೆ ಏನ ನಾ ಇನ್ನೊಂದು ಜೂಲಿಲಿ ನೋಡ್ರಿ ಇಲ್ಲಡೆ ಪೋದು ಬರ್ಪೆ ಅಯ್ಯೋ ಫ್ರೆಂಡ್ಸ್ ಬಲ ಪುಯ್ ಈಗ ಫ್ರಂಟ್ ವ್ಯೂ ಪಾಯಿಂಟ್ ತೋಜಾರ ಫ್ರಂಟ್ ಅಂತ ಹೋಗೋಣ ಫ್ರೆಂಡ್ಸ್ ಇಂದು ಎಂಕ್ಲಿಲ್ಲ ದಾಯ್ತು ಜೂಲಿ ಜಾನಿ ಹಾಂ ಇತ್ತ ಇಂಚು ಉಂಟು ಮುಗ್ಗಾಳು ಎಂಕ್ಲ ಊರಿತ ಬರ್ಸಾರ್ಪಣ ಚಾನ್ಸ್ ಉಂಟು ಬಯ್ಯನ ಬರ್ಸ ಬರುವೆ ನಾನು ಬಯ್ಯನ ಇತ್ತೇನೆ ಬರು ಬಣ್ಣಿರಲ್ಲಿ ನಮ್ಮೆಲಾನೆ ತಿರ್ತು ಪೋಯಿ ನಡ್ತೋಂದು ಪೋಯಿ ಅಂಚನೆ ಬರ್ಪೆ ಇಲ್ಲ ಏರ್ಲಜ್ಜಿ ಯಾನ ಅಂಬಳ ಮಾತ್ರ ಉಳ್ಳ ಅಂಚ ಏರ್ಲಜ್ಜಿ ಇನಿ ಅಂಚೆ ಮೆಗ್ಗೆ ಪೂರ ಕಾಲೇಜಿಗೆ ಬರ್ಬೋತೆ ಅಯ್ಯೋ ಕೇನು ಜಪನ್ಲ ಆಯ್ ಬ್ರೋ ಲೈಕ್ ಪಾತ್ರನ ಕೇನು ಜನ ಸರಿ ಪನ್ಲೆ ತೊಂದರೆಜ್ಜಿ ನೇರ್ಪಣಕ್ಲು ನೇರ್ಲೆ ತೊಂದರೆಜ್ಜಿ ಅಂಚನೆ ಈ ನರ್ತೊಂದು ಹೋದು ಟ್ರಾವೆಲಿಂಗ್ ಅನ್ಪರತ್ತ ಆ ರೀತಿ ಲೈವ್ ಅನ್ಪುಣ ಎಡ್ಡೆನ ಕೇಂದ್ರ ಬಂದಾಗಿ ಮನ್ಪುಗ ಉಂಟ ನೆಕ್ಸ್ಟ್ ಡೇ ಒಂಜಿ ಪ್ಲ್ಯಾನ್ ಇತ್ತು ನಂಚೆ ಒಂಜಿ ಪ್ಲೇಸ್ ಏನು ತೂಪದ ಅಂಚನೆ ಎಂಕ್ಲು ಊರುಟೆ ನರ್ತೊಂದು ಹೋದು ಒಂಜಿ ಐತೆ ಆಜೆ 8 ಕಿಲೋಮೀಟರ್ ಹೋದು ಅಂಚನೆ ಬ್ರೋ ಲೈಕ್ ಏರ್ಲ ಮನ್ಪುಜೇರ ಲೈಕ್ ಮಾಂತೇರು ಅವೇ ಮಂತ್ನೆ ಅಮ್ಮ ನಾಯಿನ ಕಟ್ಟಾಡ್ದಾರಪ್ಪ ನಾಯಿನ ತಂದು ಪೋಂಡ ಅಂತ ಪೈ ನಾಯತ್ತು ಜೂಲಿ ಜಾನಿ ಪೊಯ್ ಬೇ ರಪ್ಪ ಪೈ ಬ್ರೋ ಪೊದು ಉನೋಡು ಒಣಸ್ಸು ಮನ್ಪಡು ಒಣಸ್ಸು ಮಾತು ನಡೆದಕ್ಕ ಇನ್ನೊಂದು IRL ಅನ್ಬೇಕ ನಮ್ಮ IRL ಅಂದ್ರ ಇನ್ ರಿಯಲ್ ಲೈಫ್ ಬ್ರೋ ಪೂರ ಎಲ್ಲ ಪೋಯರ ಎಡ್ಡೆ ಅಂಟು ಚೂರು ಹೊಡ್ತು 500 ಕಟ್ಟು ಬರ್ತಾನ ಐದುಕ್ಕ ಬಲಿ
ಆಯ್ ಬ್ರೋ ಆಯ್ ಬ್ರೋ ಪಾತೆರ ಜನ ಬೇಜಾರು ಅನ್ಪೋಡು ಚಿಂತಲೆ ನಾಯಿನ ಊರ ಕಟ್ಟ ಬರ್ತಾರೆ ಎಂಕ್ಲೇನದ ಜೂಲಿ ಆಯ್ಕೊಂಡಾರ ಇಂದೇನು ಪ್ಲೀಸ್ ಆ ಉಪ್ಪಾದ್ರ ಮೇಲ್ಗೂರಲ್ಲ ಆಯ್ತು ಬರ್ಪೆತ್ತಾ ಆಯ್ ಬ್ರೋ ರಡ್ಡು ಫ್ರೆಂಡ್ ಆಗ್ಲತ್ತೀರ ಆಯ್ ಸೌಂಡ್ಗೆ ಉಂಡತ್ತಾ ಕ್ಲಿಯರ್ ಉಂಡದ ಸೌಂಡು ಕ್ಲಿಯರ್ ಉಂಡತ್ತಾ సౌండ్ క్లియర్ ఉండత మళ్ళా క్లియర్ ఉండు క్లియర్ ఉప్పెన్ అందొచ్చు రెనో సీరీస్ మళ్ళా కెమెరా ఎడ్డేజ్ మళ్ళీ అందు ఎడిటింగ్ మనుపునాಗ ఆయన ಅಂದು పోపును ಆಯ್ತಾ ಎಡಿಟಿಂಗ್ ఆయన ಒಂದು ಕ್ಲಾರಿಟಿ కొంచెం ಬೂಸ್ಟಪ್ ಅನ್ಪುಣು కొంచెం ಬೇತೆ ಅವು ಎಡಿಟಿಂಗ್ ಅಂತ ಅವೇ ಕೊರ್ಪುಣತ್ತ ಮಲ್ಲ ಒಂದು ಸೀರೀಸ್ ಇಂದಿಚ್ಚು ರೆನೋ ಸೀರೀಸ್ ಈಗ ಮೊಬೈಲ್ದ ಒಂದು ಬಂದ ಸೂಪರ್ ಉಂಟು ಫ್ರೆಂಡ್ಸ್ ಕಿಡು ಅದುಂಟು ಭಯಂಕರ ಕಿಡು ಅದು ಅಬೋ ಭಯಂಕರ ಆಯ್ ಬ್ರೋ ಆಯ್ ಮನ್ಪ್ಲೆ ಇನ್ನಿತಾನೇನ ಬೇತೇನ ಯಾರು ಆಯ್ ಮಂತ್ರ ಖುಷಿ ಇತ್ತಿನವರ ಇನ್ನಿತಾನೆ ಪಾತಿರಿದು ಗಮ್ಮತ್ತು ಪಾತಿರಿದು ಕೊಂಚ ಖುಷಿಯಾಂಡು ಆತು ಪಾತೇರು ನೆಡು ಇನ್ನೊಂದು ನಾರ್ಮಲ್ ಪಾತೇರು ತುಳು ಪಾತೇರು ನಮ್ಮನಿ ಆಯ್ ಬ್ರೋ ಒಂದು ಲೈಕ್ ಮಾಡ್ಬಿಳೆ ಫ್ರೆಂಡ್ಸ್ ನೆಕ್ಸ್ಟ್ ನಮ್ಮ ಗೇಮಿಂಗ್ದು ಒಂದು ಸೆಟಪ್ ಮಾಡ್ಬೇಕು ಆಯ್ತು ಅಪ್ನ ಗೊತ್ತು ತೂಕ ಮಾಡ್ಬೇಕು ಏರು ಎನ್ನ ಮೆಗ್ಗೆನ ಹಾಕ್ಲಿಕ್ಕೆ ಗೊಬ್ಬೇರು ಎನ್ನ ಮೆಗ್ಗೆನ ಫ್ರೆಂಡ್ ಮತ್ತು ಗೇಮು ಚೂರು ಮರಲೇರು ಹಾಕ್ಲಂತಿರೋದು ಗೊಬ್ಬರು ನಮ್ಗೆ ಗೊಬ್ಬಿರುತ್ತೆ ಜನ ಹಾಕಲ್ಲ ಮಾಡ್ಬೇಕು ಸೂಪರ್ ಅಡ್ ಮಾಡ್ಬೇಕು ಅಂಚು ಏರು ಮತ್ತು ಗೇಮಿಂಗ್ ಫ್ಯಾನ್ ಫ್ರೀ ಫೈರ್ BGMI ಬ್ಯಾಟಲ್ ಗ್ರೌಂಡ್ ಅಂಚ BGMI ಅಯ್ಯಯ್ಯೋ ಮುಳುಂತದು ಒಂದು ಅರ್ಧ ಗಂಟೆ ಲೈವ್ ನಾನು ಒಂದು 8 ನಿಮಿಷ ಲೈವ್ ಉಂತಾಗ ಈಗ ಅರ್ಧ ಗಂಟೆ ಯಾರು ಪಾತೇರ್ನ ಈಗ ಆಯ್ ಬ್ರೋ ತುಳುನಾಡದಕ್ಕೆ ಪೂರೈಗಳ ಸ್ವಾಗತ ಎನ್ನ ಪುದರ AshwathAGF ಅನ್ನೋದು ಎನ್ನ ಊರು ಕಾಸರಗೋಡು ಕರ್ನಾಟಕ ಬಾರ್ಡರ್ ಉಳ್ಳೇನೆ ಎನ್ನ ಇಲ್ಲಿ ಎನ್ನ ಊರು ಅಂಚನೆ ಅಯ್ಯಯ್ಯೋ ಇಲ್ಲ ಬೊಲಪು ಪೋಡು 8 ಗಂಟೆನ ಪೋಡು 8 ಗಂಟೆದ ಬಸ್ಗೆ 8 ಗಂಟೆಗೆ ಪೋಂಡ ಒಂದು 10 ಗಂಟೆಗನ ಎತ್ತಿರ ನಾವು ಅಲ್ಪ ಫ್ರೆಂಡ್ ದಿಕ್ಕಿವೆ ಐನೊಟ್ಟಿಗೆ ಸೀದು ಹೋಗಿ ಅಲ್ಪಡ್ದು 1 ಕಿಲೋಮೀಟ್ರ್ ಪಾರುಂಟು ಕುಡ್ಲಾರ್ದು ಅಂಚನೆ ತಿಕ್ಕಿಯರ್ನ ಪಾತಿರ್ಕ ಬೇಜೆ ಪಾತಿರ್ಲಿ ಆಯ್ ಬ್ರೋ ರಡ್ಡು ಫ್ರೆಂಡ್ ಆಗ್ಲತ್ತೀರಿ ಏರ್ ಬಂಡದು ಗೊತ್ತುಜಿ ಆಯ್ ಮನ್ಪ್ಲೆ ಒಂಜಿ ಲೈಕ್ ಮಂತ್ರ ಒಂಚೂರು ಬೂಸ್ಟ್ ಅಪ್ ಆಪುನ ಆತೇವ್ ಕದ ಅಲ್ಲ ಇಜ್ಜಿ ಮೂಜಿ ಫ್ರೆಂಡ್ ಆಗ್ಲಿ ಬತ್ತೀರ ಆಯ್ ಮನ್ಪ್ಲೆ ನಾರ್ಮಲ್ ಅದು ಪಾತಿರ್ಕ ಎಂಚೊಲ್ಲಾರು ಮಾತಾರಲ್ಲ ನಿಕ್ಲ ಊರುದ ವಿಶೇಷತೆ ಕೃಷ್ಣ ಜನ್ಮಾಷ್ಟಮಿಗೆ ದಾಯ್ತ ಗಮ್ಮತ್ತುಂಡು ನಿಕ್ಲ ಊರುಡು ಈ ತಿಂಗಳೇ ಚೌತಿ ಈ ತಿಂಗಳು ಗಮ್ಮತ್ತು 15ಗೆ ಒಟ್ಟಿಗೆ ಇಂಡಿಪೆಂಡೆನ್ಸ್ ಡೇ ಇಲ್ಲ ನಮ್ಮ ಕೃಷ್ಣ ಜನ್ಮಾಷ್ಟಮಿ ಇಲ್ಲ ಎಂಕ್ಲೂರುಡು ಗಮ್ಮತ್ತುಂಟು ಯಾನು 15 14 ಬರ್ನ ಅಂಜನೆ 27ಗೆ ಚೌತಿ ಎಂಕ್ಲೂರು ಕೇಕ್ ಗಮ್ಮತ್ತೇ ಚೌತಿ ಏಳು ಗಮ್ಮತ್ತು ಚೌತಿಗೆ DJ ಇತ್ತಂಡ ಒಂದು ಸಾಂಗ್ಲುಂಡು ಸೂಫ್ರಮ್ ಸೋದ ಮೂವಿದ ಸಾಂಗ್ಲುಂಡು ಚೌತಿ ಎಂಕ್ಲೂರು ಗಮ್ಮತ್ತೆ ಕರ್ಲ ತಗೊಂಡು ನಿಕ್ಲೂರು ಚೌತಿ ಊರೇನು ಚೋಪುಂಡು ಈ ತಿಂಗಳು ಗಮ್ಮತ್ತೆ ತುಲೆ ಗಮ್ಮತ್ತಂಡೆ ಗಮ್ಮತ್ತು ಆಯ್ ಫ್ರೆಂಡ್ ಮೂಜಿ ಫ್ರೆಂಡ್ ಆಗ್ಲು ಹತ್ತಿರ ಆಯ್ ಮಂತ್ರ ಭಾರಿ ಒಂಜಿ ಖುಷಿ ಇತ್ತು ಆಯ್ ಮಂತ್ರ ಖುಷಿ ಅವು ನಾನು ಪಾತ್ರ ಜನ ಆಯ್ ಏನೇ ಮಾತ್ರ ಅನ್ಬಿಣೆ ಆಯ್ ವಿನೀತನೇ ಪೋಯಾರ ಅಂತ ಹೋಜುಂಡು ಅರೆ ನೈಟ್ ಶಿಫ್ಟ್ ಆತ ಅರೆ ಜೆತ್ತುಪ್ಪಿರ ನಂದು ಜಪ್ಪಳಿ ಬಯ್ಯಡ್ ಬೇರೆ ಅನ್ಕೊಳ್ ಚಂಚ ಹೂವಲ್ ಪುಂಜಿ ಕ್ರೆಷರ್ದ ಸೌಂಡ್ ಭಯಂಕರಗೆ ಉಂಟು ಕ್ರೆಷರ್ ಅಂಟ ಜಲ್ಲಿದ ಕೋರೆ ಹೂವಲ್ ಉಂಟು ದುಂಬುವ ಮೂಳು ಈ ಸೈಡ್ ಹಿಡಿತದೆ ಈ ಸೈಡಿಗೆ ಬಂತೇವೆ ಫ್ರಂಟ್ ಮಲ್ಲ ಸೌಂಡ್ ಇಜ್ಜವು ಅಂಚನೆ ಮೂಳೆ ಬರ್ಸ ಬತ್ತನ ಉಂತಿರೋ ಅಪ್ಪಜ ಬಾರಿ ಇದ್ರೆ ಗಾಳಿ ಅಂಡ ಗಾಳಿ ಏನು ಕೋಡಂಜಿ ಒರಜೆಂಟಲ್ ಟೈಪ್ ಏನು ವೀಡಿಯೋ ಅನ್ಪಿರತ್ವಿಯೇ ಅವು ಒಂದು ಮಲ್ಲೊಂದು ಇಜ್ಜೆ ಉಂಟ ಅದೇ ಉಂಟೈಕೆ ಒಂಜಿ ಆ್ಯಪು
അതിന് ಚೂರು ಆ್ಯಪ್ದ ಬಗ್ಗೆ ಚೂರು ಕಲ್ತದಂಡ ಮನ್ಪುಳಿ ಅಣ್ಣ ಇಟ್ಟು ಚೂರು ಕ್ಯಾಶ್ ಕೊರೋಡು ನೋಡು ಅಪ್ಗ್ರೇಡ್ ಮನ್ಪುಡು ಚೆಂದಾಪುಜಿ ಓಲಾಪುಜಿ ಇತ್ತ ನಮ್ಮ ಇನ್ಶಾರ್ಟ್ ಯೂಸ್ ಮಾಡೋಲ್ಲ ಚೂರು ಆಯ್ಕೊಂಡು ಅಡಿ 20 ರೂಪಾಯಿ ತಿಂಗಳಿಗೆ ಅದು ಕಟ್ಟು ಎಡ್ಡೆಡ್ ಎಫೆಕ್ಟಿಗೆ ಐಬ್ರೋ ಏರ್ ಪಂಡದು ಗೊತ್ತುಜಿ ಆಯ್ ಮನ್ಪ್ಲೆ ಒಂಜಿ ಲೈವ್ನು ಶೇರ್ ಮನ್ಪ್ಲೆ ಒಂಜಿ 5 ನಿಮಿಷ ಒಂಜಿ 10 ನಿಮಿಷ ಲೈವ್ ಪಾಡ್ಕ ಒಂಜಿ 35 ನಿಮಿಷ ಒಂಜಿ 40 ನಿಮಿಷ ಒಂಜಿ 30 ನಿಮಿಷ ಲೈವ್ ಮನ್ಪುಗ ಇನಿ ನಾರ್ಮಲ್ ಅದು ಪಾತೆರ್ನೆ ತುಳು ನಾಡದಕ್ಲೆ ಪೂರೆಗ್ಲ ಐಬ್ರೋ ಅಂಚನೆ ಐಬ್ರೋ ಎಂಚೊಲ್ಲರ್ ಊರ ವಿಶೇಷತೆ ಈ ತಿಂಗಳು ಗಮ್ಮತ್ತು ಅದೇ ಕೃಷ್ಣ ಜನ್ಮಾಷ್ಟಮಿ ಇದಾಯ್ತು ಉಂಟು ಅಗ್ಗ ಜಗ್ಗಟ ಪೂರ ಉಂಡ ಎಂಕ್ನೂರು ಸುಮಾರು ತೆಗಿಟುಂಟು ಏಡು ಬಜಕ್ಕುಡ್ಲುಡು ಉಂಡ ಗೊತ್ತುಜಿ ಅಂಚನೆ ಬೆದ್ರಂಪಲಡು ಉಂಡು ಮುರಾಣೆ ನೋಟಿಸ್ ಕೊಂತೇರು ಅಲ್ಪದ ಜವಣ್ಣೇರಿ ಅಂಚಿನಿ ಇಡ್ಡೆಡ್ ಕಡೆ ಉಂಡ ಗೊತ್ತು ಇಡ್ಡೆಡ್ ಕಡೆ ದುಂಬು ಪೋಯಿಂತ ಫ್ರೆಂಡ್ ಹಾಕಿ ನೋಡಿ ಇದೇರಲ್ಲ 10th ಕ್ಲಾಸ್ ಫ್ರೆಂಡ್ ಹಾಕಿ ಫೋನ್ ಮಾಡ್ಬಿಡು ಪಾರುಣ್ಣ ಒಂಜಿಲಲ್ಲಿ ಪೂಜ ನಮ್ಮ ಎಪ್ಪೊಡತ್ತೆ ನಿಕ್ಲೆಂಚ ಫ್ರೆಂಡ್ ಹಾಕ್ಲಿ ಬರ ಪಲ್ನೆಗೆ 10th ಫ್ರೆಂಡ್ ಮಾತ ಒಟ್ಟಿಗೆ ಎತ್ತನಾಗ ಉಳ್ಳೇರು ಅವು ಬೇತ ವಿಷಯ ಅಂಚನೆ ಎಂಕ್ಲ ಊರು ತಕ್ಲಂದು ಉಳ್ಳೇರಿ ಅಂಚ ಪನ್ನೇನು ನಮ್ಮನೆಲ್ಲ ಎಪ್ಪೊಡತ್ತೆ ಏರೆಲ್ಲ ಪೂಜೆರು ಕೋಲ ಅಂತದ್ದು ಅಂಚನೆ ಕ್ರಿಕೆಟ್ ಗೊಬ್ಬನ ಸುಮಾರು ಜನ ಇಜ್ಜೆ 4 ಜನ ಉಳ್ಳ ಏನು ಐಟೆ ಗೊಬ್ಬುದೈತಾರುಂಟು ಅದ ಅಂಜನೆ ಎನ್ನ ಇನ್ಸ್ಟಾ ಐಡಿ AshwathAGF ಉಂಟು ಐಟು ಊರದ ಬಗ್ಗೆ ಒಂದು ಸಾಧಾರಣ ವೀಡಿಯೋ ಪಾಡೊಂದುಪ್ಪೆ ವೀಡಿಯೋ ಸಾಧಾರಣ ಕಂಟೆಂಟ್ ರೀತಿ ಪಾಡೊಂದುಪ್ಪೆ ಅಂಚನೆ ಇತ್ತೊಂಜಿ ಶಾರ್ಟ್ ವೀಡಿಯೋ ರೀಲ್ಸ್ ಮಾಡ್ತಿರುಂಡು ಒಂಜಿ ಹೋಟೆಲ್ದ ಅಂಚನೆ ಹಿಂಚೊಲ್ಲಾರು ಮಾತಾರಲ್ಲ ಹಿಂಚೊಲ್ಲಾರು ಆಯ್ ಮನ್ಪ್ಲೆ ಒಂಜಿ ಫ್ರೆಂಡ್ ಹಾಕ್ಲುಳ್ಳಾರಿ ಏರ್ ಪಂಡದು ಗೊತ್ತುಜಿ ಆಯ್ ಮನ್ಪ್ಲೆ ಫ್ರೆಂಡ್ಸ್ ಅಂಚನೆ ಕರಾವಳಿದ ರಾಜೀವ್ ಶೆಟ್ಟಿನ ಕ್ಯಾರೆಕ್ಟರ್ ಪೋಸ್ಟರ್ ತುಯ್ಯಾರ ಎಂಕ್ ಇಷ್ಟ ಭಯಂಕರ ಇಷ್ಟ ನಾನೊಂಜಿ ಹಿಟ್ ಮೂವಿ ಅದು ಪ್ರಾಮಿಸಿಂಗ್ ಪನ್ಪೇರು ನಾನು ಎಂಚ ಗೊತ್ತುಜಿ ಎಂಚ ಮನ್ಪೇರು KVN ಪ್ರೊಡಕ್ಷನ್ ತೊಂದುಂಡದ ಆಯ್ನ ಅಂತೇನು ಎಡ್ಡೆ ತೊಂದರೆ ಕೂಲಿಗೆ ಏರು ಬಂದ ಬೇರುಂಡು ಏನು ಪೋಪೆ 14 ಡೌಟ್ ಏನು 14 ಇಜ್ಜಿ ಎಲ್ಲ ಪೋಪೆತ 14 ಡೌಟ್ ಬುಕ್ಕ 10 ಹಿಡಿದುಕ ಪೋಡತ್ತೆ ಯಾರಲ್ಲ ಮೆಗ್ಗೆನ ಫ್ರೆಂಡಿನೆಲ್ಲ ತಂದು ಫ್ರೆಂಡ್ ಪುದುಂಬು ಪೋವಿ ಅವು ಫಸ್ಟ್ ಡೇ ನಮಗೆ ತೂಪಣ ಕಿಕ್ ಬೇತ ಭಾರಿ ಪೊರ್ಲು ಅಂಚನೆ ಸೂಪ್ರಮ್ ಶೋ ರಡ್ಡು ಸತ್ತಿ ತೂಯಿನ ಮೂವಿ ಹೆಂಗೆ ಭಯಂಕರ ಇಷ್ಟ ಆಯ್ನ ಮೂವಿ ರಡ್ಡು ಸತ್ತಿಲ್ಲ ತೇಳ್ತದೆ ಬಡಿತೀನಿ ತೊಂದರೆ ರಡ್ಡು ಸತ್ತಿ ತೋಲಿ 3 ಸತ್ತಿಲ್ಲ ತೋಳಿ ರಡ್ಡು ಸತ್ತಿ ತೋಲಿ 3 ಸತಿ ಓಡ್ಚಿ ರಡ್ಡು ಸತಿ ತುಂಡೆ ವಿಂಜೆ ಓಡ್ಚಿ ತುಂಡೆ ಏತೆಲ್ಲ ಅದ ಕೇಂಡೋತ ಸೌಂಡ್ ಕೇಂಡೋತಾ ಅಂಚನೆ ಐಬ್ರೋ ಎಂಚೊಲ್ಲಾರು ತುಳು ನಾಡ್ದಾಗ್ಲೆ ಪೂರೆಗ್ಲ ಶೇರ್ ಮಂತುಳ್ಳೆ ಅಂಚನೆ ಎಂಚೊಲ್ಲಾರು ಮಾತಾರಲ್ಲ ಎಂಚೊಲ್ಲಾರು ಐಬ್ರೋ ಒಂಜಿ ಲೈಕ್ ಮಾತ್ರ ಭಾರಿ ಖುಷಿ ಇತ್ತು ಈರ್ನ ಪುದರ ಗೊತ್ತುಜಿ ಈರು ಲೈವ್ ತೂಪರು ಅವೇ ಮಲ್ಲೆ ಆನ ಒಂಜಿ ಲೈಕ್ ಒಂಜಿ ಪಾತೆರ್ನ ಭಾರಿ ಖುಷಿ ಇತ್ತು ಇಂತೊಂಜಿ ಇಂದು ಬಲೆ ಪಾತೆರ್ಕ ಪಂಡದ ಒಂಜಿ ಟಾಪಿಕ್ ಬಲೆ ಪಾತೆರ್ಕ ಯಾಪ ಒಂಜಿ ವಾರಡ್ ಒಂಜಿನ ಮನ್ಪುಗ ಈ ವಾರದ ಲಾಸ್ಟ್ ಒಂಜ ಹಾಡೆ ಪೋಯಿನವಳು ಮನ್ಪುಗ ಟೈಮ್ ಇತ್ತಂದ್ರೆ ಅವು ನಮ್ಮ ಪನ್ಪುಣೆ ಮನ್ಪುಗ ಒಂಜಿ ವರ್ಕ್ ನಮ್ಮ ಪೋಯಂಡ ಅವು ವರ್ಕ್ದ ಮಿತ್ತೆ ಆಪುಂಡು ಡಿಪೆಂಡ್ ಬೊಕ್ಕ ನಿದ್ರೆ ಯಾರ್ಪುಂಡು ಈ ಕೆಲಸ ಬರ ಮಾತ್ರ ಭಾರಿ ಪೋರ್ಲು ನಿದ್ರೆ ಯಾರ್ಪುಂಡು ಒಕ್ಕ ಸತ್ಯ ನಿದ್ರೆ ಭಾರಿ ಪೋರ್ಲು ಅಂಚನೆ ಐಬ್ರೋ ಮಾತಾರಲ್ಲ ಎಂಚೊಲ್ಲಾರು ರಡ್ಡು ಫ್ರೆಂಡ್ ಹಾಕಿ ಬರ್ತೀರಿ ಏರ್ ಪಂಡದು ಗೊತ್ತುಜಿ ಆಯ್ ಮಂತ್ರ ಭಾರಿ ಖುಷಿ ಇತ್ತೀರಿ ಬಲೆ ಪಾತೆರ್ಕ ಇಂಥ ಟಾಪಿಕ್ ಎನ್ನ ಪುದರ AshwathAGF ಪಂಡದು ಎನ್ನ ಊರು ಕಾಸರಗೋಡು ಕರ್ನಾಟಕ ಬಾರ್ಡ್ರ್ ನಾನು ಬರ್ಪ್ನಾಕ್ಲೆ ಬನ್ನೆ ಒಂಜಿ ಸಬ್ಸ್ಕ್ರೈಬ್ ಆ ಕೆಂಪು ಬಟನ್ ಉಂಡತ್ತ ಕ್ಲಿಕ್ ಮನ್ಪಲೆ ಇದ ಯೂಟ್ಯೂಬ್ ಟ್ರೆಂಡಿಂಗ್ ಮಂದು ಇಜ್ಜಿ ಇದಾನೆ ಮನ್ನ ಜತ್ತೇರು ಐನ ಐಪುಂಡು ಐಪು ನಿಕ್ಲನ ನೆಟ್ಟುಪುಂಡು ವೈಟ್ ಹೋದ ಕಮೆಂಟ್ ಬಾಕ್ಸ್ ಇಜ್ಜ ಅಡಿಂಚ ಮಂತ್ರ ಅಂಚನೆ ಮುರಾಣಿ ಯಾನು ಒನ್ ಡೇ ಸ್ಕ್ರ್ಯಾಪ್ ಮ್ಯಾನ್ ಪಂಪನೊಂಜಿ ಟಾಪಿಕ್ದ ವೀಡಿಯೋ ಬರುತ್ತೆ ಎಂಗೆ ಇಷ್ಟ ಅದ ಆ ವೀಡಿಯೋ ಮಂತ ಖುಷಿ ಅಂಡಿ ಒಂದು 40 ವ್ಯೂಸ್ ಬತ್ತನಲ್ಲ ಒಂಜಿ ಖುಷಿ ಅದಂದ್ರೆ 10 ಜನ ತೂತಿರತ್ತ ಐಕೊಂಜಿ ಬಿಗ್ ಸೆಲ್ಯೂಟ್ ಕೊರೋಡು ಐನ ನೀವು ತೂತು ಜರ್ನವ್ರ ತೂಳೆ ಭಾರಿ ಪೊರ್ಲುದ ಏನು ಮುರಾಣೊಂಜಿ ಒನ್ ಡೇ ಸ್ಕ್ರ್ಯಾಪ್ ಮ್ಯಾನ್ ಮನ್ಪನೊಂಜಿ ವೀಡಿಯೋ ಮಂತೆ ಐಟು ಮಲ್ಲ ಜನ ತೂತಿರ ವೀಡಿಯೋ ಆಂಡ 49 ಜನ ತೂತಿರತ್ತ ಮಲ್ಲ ಒಂಜಿ ಖುಷಿ ನಮ್ಗೆ ಐಟದ ಅಲಜ್ಜಿ 10 ಜನ ತೂತಿರತ್ತ ಅಲ್ಲ ಖುಷಿ 50 ಜನ ತೂತಿರ ಜೋಡು ಅಂದರೆ ಆ ವೀಡಿಯೋ 2 ಜನ ಹಾಕಲು ಪೋಯ್ಲೆ ಚಾನಲ್ಗೆ ಬೋದು ಕ್ಲಿಕ್ ಮನ್ಪ್ಲೆ ಒನ್ ಡೇ ಸ್ಕ್ರ್ಯಾಪ್ ಮ್ಯಾನ್ ಮಂಡದು ಬಲೆ ಮಾತಾರಲ್ಲ ಬಲೆ ಆಯ್ ಮನ್ಪ್ಲೆ ಎನ್ನ ಪುದರ AshwathAGF ಪಂಡದು ರಡ್ಡು ಫ್ರೆಂಡ್ ಹಾಕುಳ್ಳೇರಿ ಏರ್ ಪಂಡದು ಗೊತ್ತುಜಿ ಏರ್ ಪಂಡದು ಗೊತ್ತುಜಿ ಎಡ್ಡೆ ಗಾಲಿಲ್ಲ ಸುರಾಂಡು ಬರ್ಸಲ ಬರ್ಪಣ ತೋಜುಂಡು 29 ನಿಮಿಷ ಅಂಡು ಒಂಜಿ 10 ನಿಮಿಷ ಪಾತೆರ್ಕ ಬಲೆ 10 ನಿಮಿಷ ಇದನ್ನ 1 ಗಂಟೆ ಪಾತೆರ್ಕ ಬಲೆ ಐಬ್ರೋ ಅಯ್ಯಯ್ಯೋ
ಮುಗ್ಗಳು ಅಂಚಿಡ್ದು ಎಂಚ ಬರ್ಪುಂಡು ಹೋಗ್ತಾನೆ ಕತ್ತಲ ಹೇಳ್ತಾನೆ ಅಂಚೆ ಚೂರೆನ್ನ ಮೋನೆಂದು ಆಯ್ ಜನ ಮೋನೆ ಕಪ್ಪು ವರ್ಷದ ಟೈಮ್ ಮೊಬೈಲ್ ಎತ್ತದು ಐತೆ ಲೈಟ್ ಪೋಡಪ್ಪ ನೆಟ್ ಲೈಟ್ ಉಂಡು ಈ ಟ್ರೈಪೋಡು ತೊಂದರೆ ಭಯಂಕರ ಇಷ್ಟ ನಿಂಗೆ ಈ ಟ್ರೈಪೋಡ್ ಬೋಂಡ ಯಾನು ಇನ್ನಿತ್ತ ವೀಡಿಯೋಡು ಇನ್ಸ್ಟಾ ರೀಲ್ಸ್ ಇಡು എന്നിട്ട് ಲಿಂಕ್ ಮಾಡ್ಬೆ ದೆತ್ತೊಂಡ್ಲೆ ಎಡ್ಡುಂಡು ಟ್ರೈಪೋಡ್ ತೊಂದರೆ ಚೂರು ಗಟ್ಟಿಲ ಉಂಟು ತುಂಬುದು ಬಾರ ಹೊಡ್ಚಿ ಗಟ್ಟಿ ಉಂಟು ತೊಂದರೆ ನನಗೆ 218 ರೂಪಾಯಿ ಆಯ್ತು ಬ್ರೋ ಮೂಜಿ ಫ್ರೆಂಡ್ ಹಾಕೊಂಡು ಬರ್ತೀರಿ ಮೂಜಿ ಭಾರಿ ಖುಷಿ ಅಂಡು ಬಲೆ ಬಲೆ ಒಂಜಿ ಮಂತನ ಭಾರಿ ಪೊರ್ಲು ಎತ್ತಿನ ಬಲೆ ಪಾತೆರ್ಕ ಟಾಪಿಕಿನಿ ಎನ್ನ ಬದರ ಅಶ್ವತ್ಥಜಿ ಬಂಡದು ಬಲೆ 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 ಪಾತೆರ್ಕ ಬಲೆ ಬಲೆ ಬ್ರೋ ಒಣಸು ಬುರ ಅಂಡ ದಾಯ್ತು ಸ್ಪೆಷಲ್ ಇನಿ ಓವಾರ ಗುರುವಾರ ಇನಿ ಗುರುವಾರ ಫ್ರೆಂಡ್ಸ್ ಗುರುವಾರ ಕೋಡೆ ಬುಧವಾರ ಇನಿ ಗುರುವಾರ ಎಲ್ಲ ಶುಕ್ರವಾರ ಎಲ್ಲ ಶನಿವಾರ ಅಲ್ಲ ಆಯ್ತಾರ ಬಲೆ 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 ಬ್ರೋ ಪಾತೆರಂಜಿ ಮನಸ್ಸು ಪೊರ್ಲಾಪುಂಡು ಒಂಜಿ ನಾವಿಲು ಉಳಿಪುಂಡು ಮುಳಿ ಸುಮಾರು ಇಲ್ಲ ನಾವಿಲು ಉಳೆ ಉಚ್ಚು ಪೂರ ಕಡಿಮೆ ಉಚ್ಚುಂಡ ಒಂದು ಐನು ಬದರಾಯ್ತಾ ಅಂಚ ಬಂದ್ಬಿಡ ಮಾರ ಕನ್ನಡ ಅವು ಬಂತ ಕಡಿಮೆ ಅವಳು ನಾವಿಲು ಪೂರ ಹತ್ಕೊಂಡಪ್ಪ ಬ್ರೋ ಒಂಜಿ ಲೈಕ್ ಬಂತನ ಖುಷಿ ಇತ್ತು ವಿನೀತನೇ ಪೋಯಾರ ಆರೆ ಜಪ್ಪಿರ ಪೋಯಾರ ಅಂತ ಓಜು ನಂದು ಅಜ್ಜಿ ಅರೆ ನೈಟ್ ಶಿಫ್ಟ್ ಬಂಡೇರೆ ನಡ ದುಬೈ ಹಿಡ್ದು ಎನ್ನ ವಿಡಿಯೋ ತೂಪೇರತ್ತ ಭಾರಿ ಖುಷಿ ಅಣ್ಣ ತೂಪೇರತ್ತ ಒಂಜಿ ಭಯಂಕರ ಬ್ರೋ 31 ನಿಮಿಷ ಅಂಡು ಒಂಜಿ 10 ನಿಮಿಷ ಪೋಂಡ ಒಂಜಿ ಅರ್ಧ ಗಂಟೆ ನಾನು ಪಾಡ್ಕ ತೊಂದರೆ ವಿಡಿಯೋ ಅವನೇಡಿ ಅಂಚನೆ ಬ್ರೋ ಇರ ಪುದರೆಂಚ ಉಂಟದು ಗೊತ್ತಜ್ಜಿ ಬ್ರೋ ಅಂಚನೆ ನಾನು ಪಾತೆರ್ಪ ಇದು ಒಂಜಿ ಎಡ್ಡೆ ಟಿಪ್ಸ್ ಕೊರ್ಪ ಬೋಂಡ ಒಂಜಿ ಆ ಟಿಪ್ಸ್ ಬಂಡ ಒಂಜಿ ಇಂಟರ್ನೆಟ್ ರೀಚಾರ್ಜ್ ಇದ ಜಿಯೋ ಸಿಮ್ 5G ಇತ್ತಂಡ 5G ಮೊಬೈಲ್ ಇತ್ತಂಡ ಇರ್ದಾಯ್ತು ಮಾಡ್ಬಿಡ ಒಂಜಿ 290 ರೂಪಾಯಿ ಪಾಂಡ ರೀಚಾರ್ಜ್ ಮಾಡ್ತಂಡ ಈರ ಐತೊಟ್ಟಿಗೆ ಪೋಯರ ಐತೊಟ್ಟಿಗೆ ಯಾರು ಒಂದು 51 ರೂಪಾಯಿ ಪಾಡ್ದುರ್ಲೆ ಇದೇ ಭಯಂಕರ ಯೂಸ್ ಎಡ್ಡಂಜಿ ಒಂದು 32 ನಿಮಿಷ ಅಂಡು ಲೈವ್ ಉಂತವನೇ ಎಡ್ಡೆನ 2 ಜನ ಬರಡೆ 5 ಲೈವ್ ಉಂತಾಗ ಬ್ರೋ ಎಡ್ಡೆ ಗಾಳಿ ಬರ್ಪುಂಡು ಭಾರಿ ತಂಪುಂಡು ನಂಚಾತನ ಅಂದ್ರೆ ಅವಳಿತ ವೀಡಿಯೋ ಮಂತಡ ಈ ಅಂಗಿ ಈ ಟೈಪ್ದ ಕಲರ್ ಅಂಗಿ ತೆಪ್ಪೋರ್ಚು ಭಯಂಕರ ಬೆಗ್ಗಾರು ಉಂಟು ಬ್ಲ್ಯಾಕ್ ಟೈಪ್ದು ಏರ್ಲಜೆ ಪೂರ ಏರ್ಲ ಪೋಯರ್ ಬ್ರೋ ನಮಸ್ಕಾರ ಬ್ರೋ ಯಾನು ಲೈವ್ ಉಂತವೆ ಏರ್ನ ಕಾತನೆ ಈರೊಂಜಿ ಲೈಕ್ ಮಂತನ ಭಾರಿ ಪೊರ್ಲಿತ್ತುಂಡು ಯಾನು ಇಡೀ ಉಂತವೆ ಎನ್ನ ಪುದರ ಅಶ್ವತ್ಥಜಿ ಪಂಡದು ಎನ್ನ ಊರು ಕಾಸರಗೋಡು ಪಂಡದು ಅಂಚನೆ ಇನಿತ್ತ ಲೈವ್ ಈತೆ ತುಳು ಬಲೆ ಪಾತೆರ್ಕ ಪಂಡದು ನಿಕ್ಲೆ ಇಷ್ಟ ಲೈಕ್ ಮಾಡ್ಬೇ ಶೇರ್ ಮಾಡ್ಬೇ ಕಾಮೆಂಟ್ ಮಾಡ್ಬಾರುಂಡು ಪೂರ ಇರಗಿಲ್ಲ ಬೈ ಅಂಡೊಂದು ಎಲ್ಲೆ ವಿಡಿಯೋ ತೂಕ ಬೈ ಪಂಡೊಂದು ಈ ಜನ 7 ಗಂಟೆಗೆ ಒಂಜಿ ವಿಡಿಯೋ ಇನಿ ಪಾಡ್ಪೆ ಇನಿ ಎತ್ತನ ಎಲ್ಲೆ ಪಾಡ್ಪೆ ಒಂಜಿ ಬಾರಿ ಪೊರ್ಲದ ವಿಡಿಯೋ ಬೈ ಫ್ರೆಂಡ್ಸ್.